ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿ ನಮ್ಮ ಬೈದ ಫ್ರೀ ಫುಡ್ ಬಂದ ನಮ್ಮ ಮೆಗ್ದಿನ ಒಂಜಿ ಮದ್ಮೆ ಬರ್ತಾರೆ ಹೋದೆ ಅಣ್ಣ ಮೆಗ್ದಿನ ಇನಿ ಮದ್ಮೆ ಮೆಗ್ದಿ ಪೂರ ಬರ್ತದೆ ಮೂಲೆ ಉಳ್ಳೇರಿ ನಾಗಣ್ಣೆಲ್ಲೇರಿ ಎದುರುಡಲ್ಲೇರಿ ನಾಗಣ್ಣ ಎದುರು ಇಂಕ್ಲ ಮೋನೆ ತೋರಿ ಅಂಕಲ್ ಬರ್ತಾರೆ ಅಂಕಲ್ ಬರ್ತಾರೆ ಅದ್ರಾಗೆ ಗಾಡಿ ಸ್ಟಾರ್ಟ್ ಮಾಡ್ತದ ಇಲ್ಲ ಗೊತ್ತಾ ಯಾಕಂದ್ರೆ ಇದಾಯಿಗೂ ಸ್ಟಾರ್ಟ್ ಮಾಡ್ತಿಲ್ಲ ಅಂತ ಹಾಯ್ ಗಾಯ್ಸ್, ಎಂಚಲ್ಲಾರು ಪೂರ ಮದಿಮಳಿಗೆ ಅಂತ ಆಲ್ರೆಡಿ ಸೆಟ್ ಆದ ಈಗ ನಾವು ಸೆಟ್ ಆಗಿ ಮದಿಮಲ್ಲ ನಾಡದ ನನ್ನ ದೊಂಬುಡು ಅಂತವ್ರಿ ಲಕ್ಕದ ಪೋಯರು ಮಾರ ಯಾರು ದಾಯ ಲಕ್ಕಿರ ಪೂರ ಬಾಡಿ ನಮ್ಮ ಊರು ಸ್ಟಾರ್ಟಿಂಗ್ ಟು ಎಂಡಿಂಗ್ ಅಲ್ಪ ನಮಸ್ಕಾರ ಮಾಡ್ಬೋದು ಸ್ಟೋರಿ ಮಾಡಲಿ ಹೊಸ ಪಕ್ಷ ಬಂತದ್ದು ಭಾರತ್ ಮಾತಕ್ಕೆ ಜೈ ಮಾಡಲಿ ಅಲ್ಪ ನಿಕ್ಲ ಕಂಬಳ ಪುರ ಆಗ್ತದೆ ಅದ ಐಕಾರೆ ಮಾಡಲಿಕ್ಕೆ ಮೋಸ್ಟ್ ಎಂತ ತೋಚಿದ್ದೆ ಮಾರೆ ಅರೆ ಒಂದು ಎಂತ ತೋಚಿ ಮಾರೆ ಚಿಕ್ಕ ಸ್ವಾಮಿ ಫುಲ್ ಕೈ ಬಿಡ್ತೇವೆ ಗೊತ್ತಲ್ಲ ಗ್ರೂಪ್ ಲೆಫ್ಟ್ ಐಡಿ ಆಮೇಲೆ ಗಾಳಿ ಕುಂತಿತ್ತ ಅವಳು ಗಾಳಿಗೆ ಪೂರ ಕೊಂಡಲ್ಲ ಬಡ सानिया के बारे ini sahabat ini ada yang blur di paper gopal yang kira udah blur di paper paper dah
स्माइल मनीष दावे पेस्ट बेचुले ಬಡಲ ಅವಡು ದಾದೆ ಬನ್ನಿ ಅದು ಸರ್ಬತ್ ಚಪ್ಪ ಸರ್ಬತ್ ಒಣಸೆ ಬರೋದು ಗಾಡಿ ನೀನು ಒಣಸೆ ಬರ್ತೀನಿ ಯಾರ ಮದುವೆ ಆಯ್ತು ಕವರ್ ಕೊಡ್ಬೇಕು ಮದ್ವೆಗೆ ಕರೆಕ್ಟ್ ಹಿಂದೆ ಉಂಟು ಕವರ್ ಇಜ್ಜಿ ಈ ಒಣಸಕ ಬೈದ್ರಿ ಇಬೇಡ ಉಂಟು ಕವರ್ ಆಡಲ್ ಕೊಡ್ತಾರೆ ಬರ್ತಿ ತಯ್ಯಾಡು ಇತ್ತವನು ಅಲ್ಲ ಸರ್ಬತ್ कैटरिंग में शरबत बर्तन बोले बोले जूस बने शरबत बर्तन निकले बड़ा फोन कर बाजला बोले बोले शरबत बर्ले समाज से अन्य में क्या नकलना हीरो लगा होते हैं रील्स ಮಾಡಬೇಕು ಇಂಚಿಲದುಲೆ ಕ್ಯಾಮರಾ ಬೆಚ್ಚ ಅವಳು ಇದನ್ನ ಕ್ಯಾಮರಾ ಬೊಕ್ಕ ವರ್ಕ್ ಆಯ್ತಲ್ಲ ಅದಕ್ಕೆ ಹೆಂಗೆಲ್ಲ ಪಟ್ಟದೆ ಅಂತ ಅವಮಾನ ಪಡೋದಾ ಪಾಪಿ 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 ఎక్కడ ఏం చెప్పు నేను డైలాగ్ ಕೇಳಿದೆ ಡೈಲಾಗ್ ಕೇಳಿದ ಮೊಬೈಲ್ ಮಾಮಲ್ ತೇಜು ಆ ಜ್ಯೂಸ್ ಜ್ಯೂಸ್ ಬರ್ತದೆ ನಮ್ಮ ವೈಕ್ಲ ಜ್ಯೂಸ್ ಬರ್ದು ನಮ್ಮ ವೈಕ್ಲ ಒಂಚೂರು ಜ್ಯೂಸ್ ಬರ್ದು ಬಾರಿ ಶೋಕುಡೆ ಹೆಲ್ಪ್ ಮನ್ಪುನಂಚಿತ್ತನ ಬಾರಿ ಎಡ್ಡೆದ ಮನಸ್ಸಿಂದು ಪನೋಲಿ ಬೇರ್ನ ಜ್ಯೂಸ್ ತಗೊಳ್ಳಿ ಆ ರೊಟ್ಟ ಬಿಡ್ತಾರೆ ಗೊತ್ತಲ್ಲ ಕೈ ಇವರೆಲ್ಲ ಬಂದು ಜ್ಯೂಸ್ ಬರೋದು ಮಾತಾಡಲ್ಲ ಜ್ಯೂಸ್ ಬರೆಯ ಈ ಮೂರು ಉಂಟೋಡು ಚಾಯ್ ಇದೆಯಾ ಚಾ ಬರ್ಲಾಗಿದ್ದಿ ಒಳ್ಳೆ ರೀತಿ ಮೂಲ ಒಲ್ಲ ಕೈತಾಡು ಈ ಅವನು ಉಂಟೋಡು ಬನ್ನಿ ಬನ್ನಿ ಜ್ಯೂಸ್ ಬನ್ನಿ ನಾಟ್ಲೆಲ್ಲ ದೆಪ್ಪಲೆ ಅನ್ನ ಎಣ್ಣೆ ಕವರ್ವನ್ನು ಪೋರ್ಚಿ ಆರ ಬ್ಯಾಟಿಂಗ್ ಟೀಮ್ ತಿರ್ಗಲಿ మీ అయిన గ్లాస్ మరి నువ్వు అయిన గ్లాస్ ಬೇಡ ಅಲ್ಲೇ ಮೂಚಿನ ಗ್ಲಾಸ್ ಎಲ್ಲ ಮೆಲ್ಲ ಬರ್ಪೆ ಅಲ್ಲ ಮೇಲ್ ಗ್ಲಾಸ್ ಆಗಿ ಎಕಡೆ ನಾಲ್ ಬರ್ತೆ ಇತ್ತೆ ಬತ್ತಲೆ ಕಡೆ ಕೂಡ ಮೂಜಿ ಬರಿ ಅಡಗೆ ಒಂಜಿದೆ ತನ್ನ ಬೇಜಾರು ಉನ್ನది ಇತ್ತೆ ಬತ್ತಲೆ ಬಿನ್ನೇರಕ್ಕೆ ಪೂರ ಖಾಲಿ ಆಗ್ಬಿಡು ಅದು ಮಾರೆ ಬಿನ್ನೇರಕ್ಕೆ ಜ್ಯೂಸ್ ಪೂಜೆ ಅಂದ ಇತ್ತೆ ಬರ್ಬೇನೆ ಚೇರ್ಸ್ ಕತ್ತಿ ಬರ್ಬೇಕು ಬೈದ ಕತ್ತಿ ಬಾಡಿಗೆ ಅದ ಓ ಇತ್ತೆ ಕತ್ತಿ ನೋಡ್ದು ಮಾರೆ ಎಂಗ್ಲೇ ಪಂಡು ಪಂಡದು ಆ ವಿಡಿಯೋಗ್ರಾಫರ್ ಆಜಿ ಬರಿ ಐನು అయినా ಜ್ಯೂಸ್ ಬರ್ಲಿ ಬಲೆ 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 ಬಲೆ
ಬಲೆ ಜ್ಯೂಸ್ ವರ್ಕ ಫೋಟೋ ತಕ್ಕಲಿ ಬೋಟಿ ದೀಪ ಗೊತ್ತಾನ ದೀಪಲು ಒಂದು ಬೇಗ ಮದುವೆ ಅಲ್ಲಿ ಬೇಗ ಒಂಚೂರು ಸುರು ಗೊತ್ತಾಗ ಮದುವೆನ ಎಕ್ಸ್ಪೀರಿಯನ್ಸ್ ಅದರದೆಲ್ಲ ಒಂದು ಕಲ್ಪ ಎಂತೆಂತ ಪುರ ಎಂತೆಂತ ಅನುಭವ ನಷ್ಟದ ಮಕ್ಕಳ ಫ್ಯೂಚರ್ ಫೋಟೋ ತಕ್ಕಲಿ ಏತು ಫೋಟೋ ತಕ್ಕಲಿ ಏತು ಬಂಗ ಬರ್ಬೇರು ದಾದಾಪುರ ಮನ್ಪೆರ ಬರಲಿ ಫೋಟೋ ಲಂಬೇಕಲ್ಲ ಎತ್ತು ಬಂಗ ಮೇಲೆ ಆಗ್ತಲ್ಲ ಎತ್ತು ಬಂಗ ಇಲ್ಲ ಬರ್ತಾವ ಬೇಡಿಪಾದ ದೀಪ ಮದಿಮೆ ಪುನಿ ಆಯ್ತು ಓನುಲ್ಲೇ ಇತ್ತೆ ಮೂಲು ಕೆಲವಪುರ ಒಂಜೊಂಜೆ ನಾಡೊಂದುಲ್ಲೇ ಓನನ್ನು ಸೆಲೆಕ್ಟ್ ಮನ್ಪೆ ಇತ್ತೆ ಬೈಯಾರ್ದು
ಕವರ್ ಕೂಡ ಗೊತ್ತಾಗುತ್ತೆ ಅದೇ ಬರ್ತೇವೆ ತಿರ್ಕೊಡು ಬೇರೆ ಕೊಡು ಕವರ್ ಬೊಕ್ಕ ಬೊಕ್ಕ ಕವರ್ಡು ಕೊಡ್ತೇನೆ ಕವರ್ಡು ತೊಳಚಿ అని ఇంత తెలిసింది బాల ఏ నమ్మల కవర్ డెకొక్క ఇది ఈ కవర్డు తెచ్చి కవర్డు కొట్టుకునే క్రమం ఇది కవర్ ಬರ್ತಿದೆ ಕೈತೆ ಪ್ಯಾಂಟ್ ಚಂಡಿ ಹಾಕು ಪ್ಯಾಂಟ್ ಚಾಪ್ ತೂ ಎದುರು ಫಸ್ಟ್ ನಮ್ಮನ್ನು ತೂ ಆಡೋರ ಅದೇ ಮುಂತುಲವರ ಎದುರು ಲೆತ್ತಂಬಲ್ಲ ಎದುರು ಕೈಟ್ ಬರ್ತಂದ್ರೆ ತಂಬಲ್ಲ ಮದಿ ಮಾತು ಎದುರುದಾವ ಪಿರವಳಕ್ಲೆ ಅಮ್ಮ ಕಳಿಸ್ಬೋದು ಅಲ್ಲ ಗೊತ್ತ ಯಾವಂದ దాని పప్పు మంత్ ఇతనండ ఆయన ఇక్కడ మట్టెలు పడు ఉంటుంది ఇతనే తెంకులు సాంఖ్య నన్ను నిక్కుల జబదా ముప్ప తెలియకొడుకు నిక్కులే బుడ్న ఇతనే సాంఖ్య బాధ పండు నన్ను నిక్కులు బాధ పండు నిక్కులు సాంకోడు నిక్కుల మగలు పండు ನಮಸ್ಕಾರ ಕೈ ಪುಟ್ಟ ಪುಟ್ಟಾಡಿ ಪಕ್ಕಡು ಸೆಕೆಂಡ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಸಿಸ್ಟರ್ ಇಂಚಿನ ಖುಷಿ ಖುಷಿ ಟಿಪ್ಲ ಏರ್ ಪೂರ ನಮ್ಮ ಲಾಗ್ ತೂದು ನಮಗೆ ಇದು ಸಪೋರ್ಟ್ ಮಂತದ್ದು ಫುಲ್ಲು ವೀಡಿಯೋ ಕಂಪ್ಲೀಟ್ ಅದು ವಾಚ್ ಮಾಡ್ತಾರ ಪೂರರಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಆ್ಯಂಡ್ ಒನ್ ಮೋರ್ ಥಿಂಗ್ ನಮ್ಮ ನಡುಟು ಆ್ಯಕ್ಚುಲಿ ಫುಡ್ದ ರಿವ್ಯೂ ಮನ್ಪುಡಿ ಅಂತ ಬಂದಿತ್ತ ಫುಡ್ದ ರಿವ್ಯೂ ಮನ್ಪುಡಿ ಟೈಮ್ ತಿಕ್ಕಿ ಬಿಗ್ದಿತ್ತ ಅದೇ ಪ್ಲೇಟ್ ಪತ್ತೊಂದು ಒನಸ್ಮಂದೊಂದಿತ್ತು ಒಂಜಿ ಕೈಟ್ ಬೊಕ್ಕ ಎಂಕ್ಲೆಗ್ಲ ಮರತ್ಕೊಂಡವ್ರು ಮರಲ್ ಕಟ್ಟೊಂದಿತ್ತ ಸೊ ಅಂಚ ಫುಡ್ದ ರಿವ್ಯೂ ಮನ್ಪುರ ಆ್ಯಕ್ಚುಲಿ ಮರತ್ತದು ಅಣ್ಣೆ ಪಂಡೆ ಲಾಸ್ಟ್ಗೆ ಮಂತು ತೊಲಿ ಮಾರೆ ಬಂಟ್ ಅಣ್ಣೆ ಊರು ತುಂಬೋದು ಒನಸ್ ಮಂತೆ ಅಂಚೆಂಗ್ಲೆ ಫುಡ್ದ ರಿವ್ಯೂ ಮನ್ಪುರ ಆಯ್ತು ಸೊ ಸಾರಿ ಫಾರ್ ದ್ಯಾಟ್ ಅಂಚನೆ ಪೂರೈಗ್ಲ ಥ್ಯಾಂಕ್ಸ್ ಏರ್ಪುರ ಈದ್ ಕೊಡ್ತು ಸಪೋರ್ಟ್ ಮಂತು ವಾಚ್ ಮಂತಂದುಲ್ಲರ ಪೂರೈಗ್ಲ ಥ್ಯಾಂಕ್ಸ್ ಇಂಚನೆ ನಿಕ್ಲ ಸಪೋರ್ಟ್ ಬರೋದಿಪ್ಪಟ್ ನಮಕ್ ನನ್ನಾತು ವೀಡಿಯೋಸ್ಗೂ ಸ್ಟೇ ಟ್ಯೂನ್ಡ್ ಅದು ಪ್ಲೇ ಫಾಲೋ ಮನ್ಪ್ಲೇ ನಮ್ಮನ್ನು ಇನ್ಸ್ಟಾಡ್ ಫಾಲೋ ಮನ್ಪ್ಲೇ ఒక అంచనే యూట్యూబ్లో ఫాలో మన్ప్లే థ్యాంక్ యూ గైస్ థ్యాంక్ యూ సో మచ్ ఫర్ వాచింగ్